ಸಂಡೇ ಒಂಜಿ ಫನ್ ಡೇ ಆವಡ್ ಅಂಚ ಫ್ಯಾಮಿಲಿ ಗೆಟ್ ಟುಗೆದರ್ ಒಂಜಿ ಎಲ್ಲೆ ಮಟ್ಟಡ್ ಇನಿತ ವ್ಲಾಗಡ್ ಎಂಕ್ಲಿ ಇನಿ ದಾದ ಮಾತ ಮನ್ಪ ಐನ್ ಮಾತ ತುಕ್ಕ ಲೆಟ್ಸ್ ಗೋ ಮಾಮೂಲು ನೀರುಳ್ಳಿ ಗಟ್ಟ ಅಂತ ಈ ತಾಂಡ್ ಕನ್ನಡ ಉಂಡು ಮುಲು ಟೊಮೆಟೊ ಕಾಯಿ ಮುಂಚಿ ಮತ್ತ ಕಟ್ಟುವಂಟೆರು ಉಂಡು ಇನ್ನು ಎಂಕಲ್ನ ಚೆಫ್ ಕುಕಿಂಗ್ ಮಾಸ್ಟರ್ ಇನಿ ಅರು ತುಳಿ ಈ ತಾಂಡ ನೀರುಳ್ಳಿ ಮೂಲು ಬಾಸ್ಮತಿ ರೈಸಿನ ದಕ್ಕದ ನೀರರಿಯದಿರ್ತ ತುಳಿ ಅಜ್ಜ ಕೋಡಿ ಬತ್ತೇರೆ ದಕ್ಕದು ಮತ್ತೆ ನೀರುಳ್ಳಿ ಕಟ್ಟಂತದೈತೆ ಟೊಮೆಟೊಗು ಕಟ್ಟನ್ ಪೆರ್ಕೋತೀರಿ ಟೈಮೆಲ್ಲ ಮಮ್ಮಿ ನೀರು ಕೊದಿತದುಂಡು ರೈಸ್ ಐತೆ ಪಾಡುವ ಎಂಕ್ಲು ಮುಳ್ತು ಒಳ್ಳಿ ಇತ್ತೆ ನೀರು ಡ್ರೈ ಆಯ್ರದಿ ನಾವು ಅರಿಯ ಶೋ ಕಡೆ ಡ್ರೈ ಆತಂದು ನಿನ್ನ ಪಾಡ್ಗ ದೊಡ್ಡಪ್ಪ ಮುಳು ಕಾರ್ದ ಚೋಳಿ ಎತ್ತುಳ್ಳೇರು ಕೋರಿದ ಕಾರ್ದ ಮತ್ತೆ ಬಿರಿಯಾನಿ ಅಂಡ ನಮಗೆ ರೆಸಿಪಿ ಗೊತ್ತಿದೆ ಆನಂತಲ ದಾಟನಂತಲ ಎಲ್ಲನೇ ಇನ್ನು ಎಂಕ್ಲು ಬಿರಿಯಾನಿ ಮನ್ಪಡ ಪ್ಲಾನ್ ಅಡುಲ್ಲ ಅಂಚ ಐಕ್ ಪ್ರಿಪರೇಷನ್ ಮಂತೊಂದುಲ್ಲ ಬೊಕ್ಕ ಅವತ್ತಂದೆ ಚೂರು ಕಬಾಬ್ ಮನ್ಪುಗಂದು ಅಂಚ ಐನ ಪ್ರಿಪರೇಷನ್ ಉಲ್ಲೈತೆ ಅಂಚ ಕಬಾಬ್ಗೆ ಪೀಸ್ ಎತ್ತು ಪಾಡೊಂದುಲ್ಲೆ ಇನ್ನು ತೂವಳಿ ಆಕ್ಚುಲಿ ಎನ್ನ ಅತ್ತಿಗೆನ ಜೋಕುಲು ದೀಕ್ಷಿತ್ ಬೋ ಬೊಕ ಎನ್ನ ಕ್ಯಾಮರಾಮನ್ ಇನಿ ಲಿಖಿತ್ ಅಂಚ ಆಕ್ಲು ಮಾತ ಬರ್ತದೇರು ನನ್ನ ಅತ್ತಿಗೆ ಅಣ್ಣನಕ್ಲು ಪೂರ ಬರ್ರೆ ಉಳ್ಳೇರು ಅಂಚ ಐನೆಟ್ ಒಂಜಿ ಗಮ್ಮತ್ ಮನ್ಪುಗ ಬಂದಿನಿ ಆನಿದ ಸರ್ತಿ ಏನಂತ ಉದುಪ್ಪರೆ ಆನಿದ ಬ್ಲಾಗ್ ಆನಿ ಒಂಜಿ ಎಂಕ್ಲು ಗೋಬಿ ಕೆಲವು ವಿಡಿಯೋಡು ಮತ್ತೆ ಜೋಕ್ಲು ಎನ್ನ ವಿಡಿಯೋನ ಬ್ಲಾಗ್ ಬರ್ತದೇರು ನಿಕ್ಲು ತೂದಿಪ್ಪಾರು ಬೊಕ ಒಂಜಿ ಎಂಕ್ಲು ಒಂಜಿ ನಾಟಕ ಟೈಪ್ ಒಂಜಿ ಮಂತುದಿತ್ತ ಡೈರೆಕ್ಟ್ರ್ ಎಂಕ್ಲ ಮಲ್ಲಜವಾಣಿ ತೂಯಿನಕಲ್ ಎಂಚ ಇತ್ತಿನ ಕಮೆಂಟ್ ಮಾಡ್ಕೊಳೆ ತೂವನ್ನಕಲ್ ಎನ್ನ ಚಾನಲ್ ಉಂಡು ಅವು ಪೋದು ತೂದು ಲೈಕ್ ಮಂತದ್ದು ಶೇರ್ ಮಂತದ್ದು ಎಂಕ್ಲೆ ಒಂಜಿ ಸಪೋರ್ಟ್ ಶಾರನ್ ಕೂಡ ತೆಗೊಡಿಗೆ ಸರಿ ಇಂದು ಯಾನಿನಿ ಬಿರಿಯಾನಿದ ರೆಸಿಪಿ ತೋಜ ಒಂದಿಜ್ಜಿ ದಾಯ ಪಂಡ ಹೆಚ್ಚಿನಕಲ್ ಬಿರಿಯಾನಿದ ರೆಸಿಪಿ ಮತ್ತೆ ಯೂಟ್ಯೂಬ್ ಪಾಡ್ದೆ ಉಳ್ಳೇರು ಐಕಾದ್ ಬುಕ್ ಅವತ್ತಂದೆ ಎಂಕದೇರಿನ ಮಟ್ಟಿಗೆ ಯಾನು ಮಂತೊಂದುಲ್ಲೆ ಮಲ್ಲ ಎಕ್ಸ್ಪರ್ಟ್ ದ ಲತ್ತು ಯಾನು ಆಕ್ಚುಲಿ ಅತ್ತಿಗೆ ಎತ್ತುದು ನನ್ನ ಗ್ಯಾರಂಟಿ ಬಿರಿಯಾನಿ ರೆಸಿಪಿಲ ತೋಜಾದ್ರೆ ದಾನೆಂಡ ಆರೈಟಿ ಎಕ್ಸ್ಪರ್ಟ್ ಆರು ಬತ್ತು ಜೇರು ಚೂರು ಲೇಟ್ ಆವು ಅಂಚಾಯಿನಿಟ್ ಎಂಕಲ್ನ ಫನ್ ಎಂಚಿನ ಮಾತ ಮನ್ಪು ಅನ್ಪುಣೈನು ಈ ಬ್ಲಾಗ್ ತೋಜ ನೆನಿಡೆ ಮಂತನೆ ಯಾನು ಒಂಜಿ ಮಲ್ಲ ಚಾರ್ಟಡ್ ಒಂಜಿ ರಡ್ಡು ವರ್ಷ ಬೋಡಂಡು ಇಂಚನೆ ಬರೋಡಂಡ ಅಥವಾ ಪಕ್ಕನೆ ಒಂದು ಅಂಗಡಿ ಇರ್ದು ಕೊಂತೆ ನೇಮನ್ಪೆರೆ ನರ್ದು ಬಳ್ಳಿ ತುಳಿ ತಿಲ್ಲಡಿ ಇಡೀ ಏರೆಗಾಲ ಬರೆಯರಾವ ಬರೀತೀರಿ ಬರೀ ನಕಲ್ ಮಹಾನ್ ವ್ಯಕ್ತಿ ತುಳಿ ನಮ್ಮ ಇಂಡಿಯಾ ಓಡು ಅದೇ ನಮ್ಮ ಇಂಡಿಯಾ ಇಂತ ನಮ್ಮ ಮಂಚನ್ನು ಸಬ್ಸ್ಕ್ರೈಬ್ ಅವು ಪಡೆ ನೆತ್ತೆ ಸೋಕು ಈ ಮಂಚನ ಕ್ಲೀನ್ ಅನ್ಪುಗ ಇತ್ತ ಮಂಚ ಇಂಚಂಡು ತುಲೆ ತುಲೆ ಓಕೆ ಮಾಡಿ ಪುಷ್ಯ ಓ ಆ ಮಂಚನ ಕ್ಲೀನ್ ಅನ್ಪುಗ ನೆಟ್ಟುಲ್ಲ ಅಂದ ವೀಡಿಯೋ ಒಂದು ಅಂಜಿ ಪಂತೆ ಮಂಚನ ಕ್ಲೀನ್ ಅನ್ಪೇಂದೆ ಪಂಡ ಕ್ಲೀನ್ ಮನ್ಪಣಿ ಪುಷ್ಪ ಬಗ್ಗಂಗಿಲ್ಲ ಗೈಸ್ ಪುಷ್ಪ ಅಲ್ಲ ನಮ್ಮ KGF ಬಗ್ಗಂಗಿಲ್ಲ
ಎತ್ತರದಿಂದ ಇರ್ತಾನೆ. ಹೆಲ್ಮೆಟ್ ಫಿರೋದೊಳಗೆ ಅವ ಹೆಲ್ಮೆಟ್ ಫಿರೋ ಪುಷ್ಪವಾಗಿದ್ದ ಗಾಯಿಸಿಡ ಪಂತೆ ಕೊಟ್ಟ ಮಾತು ತಪ್ಪಂಗಿಲ್ಲ. ಅಪ್ಪ ಎಂಡಿಟ್ಟ ಬಣ್ಣ ಹೆಸ್ರಿ ಪುಷ್ಪ ಭಾಗ್ಯ ಇಲ್ಲ ಅಂದ್ರೆ ಭಾಗ್ಯ ಎನ್ನ ಕೊಟ್ಟ ಮಾತು ನೀನು ಅವು ನಮ್ಮ ಪ್ರೇಕ್ಷಕರು ಆಕಳ ಹಣ ಹೇಳಿ ಆಕಳ ನಮ್ಮ ಜನರು ಈ ಮಾಡ್ಬಂದ ಕುಳ್ಗಿ ಆಕಳ ಜನರು ಅವೇ ಅಂಕಲ್ ಈ ಮನುಷ್ಯ ಸರಿ ಸರ್ಪ್ರೈಸ್ ಅದು ನಿಗ್ಲು ಹೊರಟಿದೆ. ಇಂಚಾಂಡು ಇದು ಅವಸ್ಥೆ ಇದು ನಿಕ್ಲಿಗಳು ಸರ್ ಮಸಾಲ ಬಚ್ಚಾಯಿ ಕ್ಯಾಮರಾ ತುಲೆ ಬೆಯ್ಯೊಂದು ಚಿಕನ್ ಬಿರಿಯಾನಿ ಗ್ರೇವಿ ಬೇಜೊಂದು ತುಲೆ ಮಾಮೂಲು ಕಬಾಬು ಚಿಕನ್ ಇದು ಇದಾಯ್ತಾ ಮಸಾಲೆ ಬಾರ್ದಿಟ್ಟರೆ ಎಡ್ಡೆ ಕ್ರಿಸ್ಪಿ ಅದು ಸಲಾಡ್ ಪುದೀನ ಸೊಪ್ಪು ಕೊತ್ತಂಬರಿ ಸೊಪ್ಪು ಹೆಂಗ ಗೊತ್ತಜ್ಜಿ ಒಂಜಿ ಪುದೀನ ನಡ್ಕದು ಬರ್ತದೆ ಏತು ವೇಸ್ಟ್ ಅಂತ ಗೊತ್ತುಂಟ ಆಯ್ತಾ ಎತ್ತು ₹1 ₹1 ಟೇಸ್ಟ್ ಕೊಂಡು ಗೊತ್ತುಂಟ ಬಿರಿಯಾನಿದ ಒಂಜಿ ವೇಳೆ ಇನಿ ಬಿರಿಯಾನಿ ಎಡ್ಡ ಐಜಿಂದ ಐಕೆ ಕಾರಣ ಲಿಕ್ಕು ಒಂಜಿ ದಂಡ ಪುದೀನ ಅಡ್ಕದು ಬರ್ತದೆ ಅವಳು ಅಡ್ಕದು ಮಂದಿರ ಅಲ್ಪ ಬೆಡ್ರೂಮ್ ಕ್ಲೀನರ್ ಕಡೆ ಹೋತೆ ಏನಾಗ್ಲಿ ಗೊತ್ತಾಗ್ತದೆ ಧನ್ಯವಾದ ಮಾಮಿಗೆ ಧನ್ಯವಾದ ಅದೇ ಇಜ್ಜಿ ಅವಳು ಒಂದು ಅಡ್ಕದ ಬೋದು ಒಂಚೂರು ಟೇಸ್ಟ್ ಐನ ಪೋತುಂಡು ನಾನೈತೆ ಕಮ್ಮಿ ಅಣ್ಣ ಐಕೆ ಜವಾಬ್ದಾರಿ ಲಿಕ್ಕು ದಾನೆಂಡ
ಮಾಮಿ ಚೂರು ಟೇಸ್ಟ್ ಮಾಡ್ತಿದ್ದೀರಿ ಇದು ನಿಯಾನ್ ಕ್ಲೀನ್ ಅಂತೆ ಹೆಂಗ್ ಕೊಂಚ ಧನ್ಯವಾದ ಮಾಡಲಿ ಒಂದೇ ನಡ್ಕದು ಟಿಪ್ಪರ್ದಾದನ್ನೇ ಪದ್ರಂಟೆ ಹೋಗ್ನಿಗೆ ಅಷ್ಟು ಬರ ಪಾನಿ ಮೊದಲೇ ಇರೋ ಎಡ್ಡ ಡಿಜೆ ಡಿಜೆ ಅದನ್ನ ಬೇತಕ್ಕೆ ಎಂದು ಮಾಮಿ ನಾವು ಹೇಳ್ತಾಡೆ ಸ್ಟಾರ್ಟ್ ಅಂತಾನೆ 10 ಗಂಟೆ ಆದಪ್ಪು 11 ಗಂಟೆಗೆ ಶುರು ಅಂತಾನೆ ಒಂದು ಆಯ್ನೆ ಅಪ್ಪ ಆಗುತ್ತಂಡೆ ಪದ್ರಾಡಿ 20 ಗಂಟೆ ಪದ್ರಾಡಿ 50 ಗಂಟೆ ಮುಟ್ಟ ಒಂದು ಅಂತ ಬೀಚು ಬೀಚು ರೀಚ್ ಮೊದಲು ಏರೇನು ಲೆಪ್ಪನ ಗೊತ್ತಾಬ್ಜಿ ರಡ್ಡೆ ಮಾಮಿನ ಹಾಕ್ಲಿ ರಡ್ಡೆ ಮಾಮಿನ ಹಾಕ್ಲಿ ಅಲಕ್ಕ ಅದನ್ನೇ ಇದು ಮಾಮಿ ನಮ್ಮ ಮೇನ್ ಮಾಮಿ చక్కెర వేడు చక్కెర అంచకే నెత్తమే పాత్ర పోయిటానుకో ಎನ್ನ ಅವರ ಬಾರಿ ಹುಷಾರಿಲ್ಲಿ ಆಡ ಪಾತ್ರೆನ ಒಂಚೂರು ಜಾಗ್ರತೆ ಉಂಟು ಉಪ್ಪುನೇ ಆಗ ಜಾಗ್ರತೆ ಬಿಡ ನಾವು ತುಲೆ ಉಂತುನ ಸ್ಟೈಲ್ ಇಲ್ಲಿ ಎಂಕಲ ಡೈರೆಕ್ಟರ್ ಅತ್ತ ಹೆಂಗೆ ಎನರ್ಜೆಟಿಕ್ ಡೈರೆಕ್ಟರ್ నీకులా దాని స్టోరీ ఇస్తున్న డైరెక్షన్ లేపులే కాంటాక్ట్ నెంబర్ డిస్క్రిప్షన్ కొరపే బల్లే ತುಲೆ ಉಪ್ಪುನೇಲೆ ಇಪ್ಪುನೇ ಜಿಂಗ್ರ ಕಟ್ಟಿದಲಕ ಈ ಮಂಡ್ಯದಲ್ಲ ಎಡ್ಡೆ ಬೊಂಡು ಮೆಕ್ಯಾನಿಕ್ ಆಡ ಉಂಡು ಮೆಕ್ಯಾನಿಕ್ ಬುಲೇನ ಎಡ್ಡೆ ಬುಲೇನ ಅಂಡ ನೀರು ಖಾಲಿ ಮೆಕ್ಯಾನಿಕ್ ಬೊಂಡು ಮತ್ತೆ ಅದೆಲ್ಲ ಪನ್ಪುನೈತೆ ಗ್ಯಾಸ್ ಗಿಟ್ಟ ಮೊಬೈಲ್ ಒತ್ತು ಅವಳಿ ಗ್ಲಾಸ್ ಕೊಂಚ ಅಂಗುಪು ಇಂಗು ಬಾ ಮಮ್ಮಿಗೆ ಟೆನ್ಷನ್ ಕಾಂಟ್ಯಾಕ್ಟ್ ಮಾಮಿ ಪಾನಿ ಕಿಟ್ಟಿ जितना रेसिपी बनावे यानी जी चूरू करते ये अड्डा बन गया अड्डा ओके इतना बच्चे का जूस मन करे पता ini likittuna ಸ್ಪೆಷಲ್ ಬಚ್ಚಂಗಾಯಿ ಜ್ಯೂಸ್ಗೆ ಎಂಕ್ಲೆಗ್ ಮುಲ ಬಿರಿಯಾನಿ ಬಾರಿ ಒಂದು ದೆಟ್ಟು ಮಂತೊಂದುಲ್ಲ ಈಗ ಎಂಕ್ಲೆಗ್ ಬಚ್ಚಿನ ಗಮ್ಮಿಯನ ಜ್ಯೂಸ್ಗೆ ಕಾಂಪ್ಲಿಮೆಂಟ್ರಿ ಅದು ದಾನೆ ದೀಚು ಒಂದು ಕಚಂಬರ್ ಲಟ್ಟೈನೆ ಮಾಮ ಅಂತಂದುಲ್ಲೇರಾ ಅವ ಎಲ್ಲಿಟ್ಟಂತದ್ದು ನೆಟ್ಟೆತ್ತಂದ ಫುಲ್ ಬಿರಿಯಾನಿ ತಿನ್ನೋದಿಲ್ಲ ಇರು ಬಿರಿಯಾನಿ ರಿವ್ಯೂ ಬಲ್ಲೆ ಎಂಚಾತಂಡೆ ಎಂಚಾತಂಡಪ್ಪ ಎಡ್ಡೆ ಆತಂಡೆ ಈಗ ಬಟ್ಟಲು ಮತ್ತೆ 30 ಒಂದುಂಟು ಇದು ಇನಿತ್ತ ಬ್ಲಾಗ್ ನಾನು ನೆಕ್ಸ್ಟ್ ವೀಡಿಯೋಡು ತಿಕ್ಕಗ ಎನ್ನ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಎನ್ನ ಚಾನಲ್ಗೆ ಹೊಸತಾದಿತ್ತಂಡ ಸಬ್ಸ್ಕ್ರೈಬ್ ಮನ್ಪುಲೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಮೈ ವಿಡಿಯೋ.